ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲರ ಮಾತೆಲ್ಲ ನಿಖಲ್ ತೊಂದಲಾರು ಭಾಗೀರಥಿ ಕನ್ನಡ ಫ್ರೆಂಡ್ಸ್. ಇನ್ನೇನು ಬರ್ತ್ಡೇ ನಿಖಲ್ ಮಾತೆಲ್ಲ ವಿಶ್ ಮಾಡ್ಕೊಳ್ಳಿ. ಅಂಚೆನೆ ನಿಖಲ್ ಆಶೀರ್ವಾದ ಇಂಟಿ ಪಡೆ ಮಂದಿ ಅನ್ಕೇನೆ ಹಾಗೆ ಅಂಚೆನೆ ಇಂಟು ಟೆಂಪಲ್ಗೆ ಹೋದು ಬರೋದು ಬರ್ತ್ಡೇ ಏನೇದವರ ನನ್ನ ಫ್ರೆಂಡ್ ಪೋಪೆನಂಡೆ ಅರ್ನೊಟ್ಟಿಗೆ ಒಟ್ಟಿಗೆ ಪೋಯಿರಲಿಲ್ಲ ನಿಜೆಂಡ ಒರ್ತಿ ಪೋರೆ ಸರಿ ಅಪ್ಪಚಿ ಅದಕ್ಕೋಸ್ಕರ ಇರಲ್ಲ ಜೊತೆ ಇತ್ತನ ಒಟ್ಟಿಗೆ ಪೋಯಿಂದು ಹಾಕೊಂಡು ಅಂಚೆ ತಾರೀಕು ಮೀದು ಪೂರ ಹಾಂಡ್ ಮೀದಾದ ಮುಲ್ಪ ದೋಸೆ ಮಾಡ್ಬೋದಿಲ್ಲ ದೋಸೆ ರೆಡಿ ಅವನುಂಡು ಚಾಯಾಗ ದೋಸೆ ಮಂತಿದ್ದು ಕಜಿಪು ಕೋಡೆ ರಾತ್ರಿ ಮಂತಿದೆ ಅಂಚ ಬೇಗ ರೆಡಿ ಆದ ತೋಡು ಗಂಟೆ ಏಲಾಂಡು ರೆಡಿ ಆದ ಟೈಮು ಸುಮಾರು ಕೊಟ್ಟು ಗೋಡ್ ಹಾಕೊಂಡು ಅಂದರೆ ಸಾರಿ ತುತ್ತರ ನೆಚ್ಚು ಗೊತ್ತುಜಿ ಒಂಜ ಚೂಡಿ ಬಾಡ್ನೆ ಇಲ್ಲಿಂದ ಸಾರಿ ಅಂಚ ಪಂಡ ಈ ಬರ್ಸಗೂ ಚೂಡಿ ಎಡ್ಡೆ ನಿನ್ನೆ ಅಂಚ ತುಕ ನನ್ನ ಬೊಕ್ಕ ಪಿತಣ್ಣ ವೀಡಿಯೋ ಅನ್ಕೋಕೆ ಅಂಚೆನೆ ಯಾಲ್ಲ ಎನ್ನ ಫ್ರೆಂಡ್ಲ ಐತೆ ರಿಕ್ಷೋಡು ಪೋಂದುಲ್ಲ ಎನ್ನ ಬಾಲೆಲ್ಲ ತಂದು ಪೋಯೆ ದೇವಸ್ಥಾನಕ್ಕೆ ಏಪಲ ಏನು ಉರ್ದು ಉಪ್ಪು ನಿರ್ದಾರ ಅಂಚ ಅಲ್ಪಡ್ದೊಕ್ಕ ಎಂಗ್ಲು ರಿಕ್ಷೋಡು ಪೋಯೆ ಎಂಗ್ಲಿಗೆ ರಿಕ್ಷಾ ತಿಕ್ಕಂಡು ಮುಲ್ಪಡ್ದು ಬಸ್ಸಿಟ್ಟು ಹೋದಿತ್ತ ಬಸ್ಸಿಟ್ಟು ಹೋದ ಅಲ್ಪಡ್ದೊಕ್ಕ ಅಂತ ಸಾದಿ ಇತ್ತನೇ ಇರ್ತವ್ರ ರಿಕ್ಷೋಡು ಪೋಂದುಲ್ಲ ಅಂಚ ಎನ್ನ ಫ್ರೆಂಡ್ನ ಮಗನಲ್ಲಿ ಕೊಡು ಒಂಜಿ ಶನಿ ಪೂಜೆ ಪೂರ ಇತ್ತಂಡು ಅಂಚ ಶನಿ ಪೂಜೆ ಉಂಡು ಬಣ್ಣದ ಅರ್ನೊಟ್ಟಿಗೆ ನೆನಪಿದಡಿಯೇ ಅಂಚ ಅಲ್ಪ ಪೋದು ಬರ್ಕ ಅಂದು ಮುಲ್ಪ ಶನಿ ಪೂಜೆಗೆ ರೆಡಿ ಮಾಡ್ತದ್ದು ದೀತೀರು ನಾನು ಏರು ಶನಿ ಪೂಜೆ ಮಲ್ಪವನ್ನ ಹಾಕ್ಲಿರ ಹಾಕ್ಲ್ಬೋದು ಅಲ್ಪ ಕುಳ್ಳುಂಡ ಅಂಡು ಅಂಚ ಯಾನ್ಲ ಇನ್ನು ಮಲ್ಲ ಮಗಕ್ಕೆ ಶನಿ ಪೂಜೆ ಮಲ್ಪ ಒಂದಿತ್ತೆ ಬೊಕ್ಕ ಒಂತೆ ಸಮಯ ಮಂತೆ ಬೊಕ್ಕ ಉಂತದೆ ಅಂಚ ತೋಡು ನಾನು ನೆಕ್ಸ್ಟ್ ವರ ಶನಿ ಪೂಜೆ ಮಲ್ಪರ ಆಪುನಂತ ತೋಡು ಮಲ್ತನ ಗೊತ್ತಾಪು ನಿಗ್ಲಿಗೆ ಏನೋ ವೀಡಿಯೋಸ್ ಎಂತ ಪಾಡುವೆ ಅಂಚೆನೇ ಮುಲ್ಪ ಶನಿ ಪೂಜೆ ಸ್ಟಾರ್ಟ್ ಆಂಡು ಫ್ರೆಂಡ್ಸ್. ಪೂಜೆ ಪೂರ ಮುಗಿದು ನಾನು ಸುತ್ತು ಬರೋದಿಲ್ಲ ಬೊಕ್ಕ ಒಣಸಿಗೆ ಬೊಪ್ಪನೆ ನನ್ನ ಬಾಳೆಂಟು ಐಕೆ ಬಚ್ಚಿದು ಉಳ್ತುಂಡೆ ಕರ್ದಿಂಚು ಮುಲ್ಪ ಪ್ರಸಾದಗೂ ಲೈನ್ ಉಂಟುದಿರಿ ಇಂಕ್ಲು ಬೇಗ ದೆತ್ತ ಎಂಗ್ಲ ಒಣಸಂಡು ರಿಕ್ಷಾ ಕಾತೋಂದಿಲ್ಲ ರಿಕ್ಷಾ ಬತ್ತಿವೆಟ್ಟಿಗೆ ಪೋಪುದು ಬರ್ಸ ಮುಗಲ ಹತ್ರ ಕತ್ತಲೆನೆ ಆತನೆ ಬರ್ಸಗು ಮರಿಯಲ ಗೊಂಜಿ ದೇವಸ್ಥಾನ ಬತ್ತ ಫ್ರೆಂಡ್ಸ್. ಎಂಕ್ಲು ಟೆಂಪಲ್ ಒಣಸ್ ಪುರ ಅದು ಬರ್ತನೆ ಒಣಸ್ ಪುರ ಅದು ಸ್ವಲ್ಪ ಎಂಕ್ಲು ಪಿದಾಡಿನಾಗ ಏನು ವಿಡಿಯೋ ಮಾಡ್ತೇನೆ ಎಂಕ್ಲು ತೂದಿಪ್ಪಾರು ಅಂಚ ಇದು ಇಲ್ಲಡೆ ಬತ್ತಾಕೆ ವಿಡಿಯೋ ಮಾಡ್ತಿದ್ದು ಬಚ್ಚಿದು ಬೋಣಿ ಇಂಕೆ ಚೂರು ಜೆತ್ತದೆಲ್ಲ ಹಾಕೋದು ಇತ್ತೆ ಚಾಯದಿ ಒಂದಿಲ್ಲೆ ನನ್ನ ಹಸ್ಬೆಂಡ್ ಬರಿಯರಂಡು ಅಂಚ ಚಾಯದಿ ಏನಿಲ್ಲೆ ಯಾರು ಬರೀರಂಡು ಅಂಚ ಚಾದಿ ಒಂದಿಲ್ಲೆ ನನ್ನ ಮಾತೆಲ್ಲ ಗಮ್ಮತ್ತದಾಯ್ತ ಅಂದಕ್ಕೆ ಅನ್ನೋದಿತ್ತೀರು ಅಂಚ ಗಮ್ಮತ್ತು ಬರೋ ದಾಲ ಇಜ್ಜಿ ದಾಯ್ತ ಕೊನಪೇರಂದು ಗೊತ್ತಿಜ್ಜಿ ಪಂಡ ಕಚ್ಪಕ್ಕೆ ದಾಲ ಇಜ್ಜಿಲ್ಲ ಅಂಚ ಫೋನ್ ಮಂತ ಜರ್ಮನ್ ಪಡತ್ರೆ ಪಣ್ಣ ಬರಿಯರ ಟೈಮ್ ಆತಜಿ ಬರೋಡತ್ರೆ ಅಂಚ ಓಕೆ ತುಕ ಬತ್ತಾಯಕ ಮೆಸೇಜ್ ಪಾಡುವೇನು ಓಕೆನಾ ಒಕ್ಕ ಏನ ಡ್ರೆಸ್ ಎಂಚ ಉಂಡು ಪಂಡ ಇಂಕ್ಲ ಕಮೆಂಟ್ಸ್ ಪಾಡ್ಲಿ ಎನ್ನ ಹಸ್ಬೆಂಡ್ ಎತ್ಕೊಂಡ ಡ್ರೆಸ್ ಸೂಪರ್ ಉಂಡತ ಇಂಕ ಮಸ್ತ್ ಇಷ್ಟ ಅಂಡ್ ಆ ಕಲರ್ ಅಂಚ ನಿಕ್ಲಿಗೆ ಎಂಚ ತೋಜೊಂಡು ಎನ್ನ ಡ್ರೆಸ್ ಪಂಡದ ಇಂಕ ಒಂಚಿ ಕಮೆಂಟ್ಸ್ ಪಾಡ್ಲಿ ಓಕೆ. ಅಂತಲೇ ಎಂಕ್ ಡೈರಿ ಮಿಲ್ಕ್ ಓತಂದತ್ತೀರ ಎನ್ನ ಹಸ್ಬೆಂಡ್ ಯಾನ್ ಎಂದಿನಿ ಎನ್ನ ಮಗೆ ಏನು ಮೊಬೈಲ್ ಆಡಿಪಂಬಂದು ಪೇಪರ್ ಕಟ್ಟದ್ಕೊಂಡು ತಿಂತೀರು ಬುಕ್ಕ ಐಸ್ ಕ್ರೀಮ್ ಓತಂದತ್ತೀರು ಮಸ್ತ್ ಇಷ್ಟ ಎನ್ನ ಫೇವ್ರೆಟ್ ಚಾಕ್ಲೇಟ್ ಡೈರಿ ಮಿಲ್ಕ್ ಉಲ್ಟ ಬಲ್ಟ ಮಾಡ್ತಾನೆ ಇಂಚ ತೋಜುಂಟು ₹7 ಗೊತ್ತು ₹7 ಹಾಂ 105 ಅದಾಗಿ ಸೂಪರ್ ಈತ ಮಲ್ಲ ಚಾಕ್ಲೇಟ್ ಫಸ್ಟ್ ಟೈಮು ತಿನ್ನೋದಿಲ್ಲೇ ತೂಕ ಎಂಚುಂಡು ಟೇಸ್ಟ್ ಒಂಜ ಲೆಕ್ಕ ಇಪ್ಪುನು ಎಂಚ ಇಪ್ಪುನು ಒಂತೆ ಮಲ್ಲ ಉಂಡೊಂದು ಆತಿ ಓಕೆ ಸರಿ. ನನ್ನ ಹಸ್ಬೆಂಡ್ ಕೋರಿ ಬತ್ತೊಂದತ್ತೀರಿ ನನ್ನ ಕೋರಿ ಕಚ್ಪೌಡು ಅಂಚ ಕೋರಿ ಬರ್ತ್ಡೇಗಂದ ಇಂಚೆನೆ ಬತ್ತೊಂದತ್ತೀನಿ ಕಚ್ಪು ದಾಲಜ್ಜಿ ಐಕೋಸ್ಕರ ಕಚ್ಪು ಬತ್ತೊಂದತ್ತೀರಿ ನನ್ನ ಅಡಿಗೆ ಪುರ ಆದವಳು ಉಪ್ಪುಂಡು ಕಚ್ಪು ಆದವಳತ್ರಿ ಸರಿ ಅಪ್ಪಾಗ ನನ್ನ ಬೊಕ್ಕ ಮಾತಾಡ್ತೀಗ ಓಕೆ ಬಾಯ್. ಅಂಚೆನೆ ಎನ್ನ ಜೋಕ್ಟಿಗೆ ಬ್ಯಾಂಗ್ಳೂರ್ದು ಒಂಜಿ ಪಾರ್ಸಲ್ ಬತ್ತುಂಡು ಪಾರ್ಸಲ್ ಬಂದಾಗ ಎಂಕ್ಲು ದಾಯ್ತ ಇಂಚಿನ ಎಂಕ್ಲೆ ಗೊತ್ತಿಜ್ಜಿ ಎನ್ನ ಮಗೆ ಡಿಕ್ಷನರಿಯಿಂದ ಪಣೊಂದಿತ್ತೆ ಪಂಡ ಡಿಕ್ಷನರಿ ಕಡಪುಟ್ರೆ ಪಣದಿತ್ತೆ ಮಾಮನ ಮಗಳ್ಡ ಅಂಚ ಡಿಕ್ಷನರಿಯಿಂದ ನೆನೆತ ಅನಗ ಡಿಕ್ಷನರಿ ಅತ್ತು ಇಂದು ಒಂಜಿ ಜೋಕುಲ್ನ ಒಂಜಿ ಕಲ್ಪುನ
ಸೂಪರ್ ಉಂಡು. ಸ್ಟಡಿ ಬುಕ್ ಪಂಡದು ನೆಟ್ ಬ್ಯಾಟ್ರಿ ಬಾರ್ದು ಒಂದು ಮಂತಂಡ ಐತಾತಿಗೆ ಅವು ABCD ಪೂರ ಪನ್ನೊಂದು ಪೋಪುಂಡು ಅಂಚ ಜೋಕ್ಲೆಗ್ ಒಂತೆ ಮಸ್ತ್ ಉಪಕಾರ ಆಪುಂಡು ಪಂಡದು ಆಳು ಕಡಪುಡಿಯಾಳು ಪಂಡ ಇಂದುವೇನಿಂಗ್ಲು ಕುಡ್ಲಾಡ್ ತೂದಿತ್ತ ಅವೇನು ಜೋಕುಲು ತೂದು ಆಸೆ ಪಾಡ್ದಿತ್ತೇರು ಇಂಕ್ಲಿಗಿಂಚಿನ ಬೋರ್ಡ್ ಪಂಡದು ಅಂಚ ಬ್ಯಾಂಗ್ಳೂರ್ದು ಅದು ಕಡಪುಡಿ ಅಂಚ ಡಿಕ್ಷನರಿಲ ಕಡಪುಡ್ದಲು ಡಿಕ್ಷನರಿ ಬೊಕ್ಕ ಬತ್ತನೆ ಅಂಚ ಏನು ಮುಲ್ಪ ತೊಜ್ಪಾದಜಿ ಐರ್ದುಂಬು ಇಂದು ಬತ್ತನೆ ಫಸ್ಟ್ಗೆ ಅಂಚ ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಂಡಿ ಎನ್ನ ಇಡ್ಲಿ ಮಗಕ್ಕಂತೂ ಖುಷಿಯೇ ಖುಷಿ ಏತು ಖುಷಿ ಆಂಡಲ್ಲ ಜೋಕ್ಲೆಗ್ ಒಂಜಿ 4 ದಿನ ಮಾತ್ರ ಬೊಕ್ಕ ಜೋಕುಲು ಅವೇನು ಒಂಜಿ ಮೂಲೆಡ್ ದೀದು ಉಡ್ಪೆರು ಬೊಕ್ಕ ಎಂಕ್ಲೇ ಅವೇನು ತೂಲೆ ಓದುಲೆ ಎಂದು ಪನೋಡು ನಿಕ್ಲ ಇಲ್ಲಡ್ಲ ಅಂಚೆನೆ ನೆನೆತೊಂದುಲ್ಲೇನು ಜೋಕುಲು ಇತ್ತಿನಕಲ್ನ ಇಲ್ಲಡ್ ಇಂಚೆನೆ ಜೋಕ್ಲೆಗ್ ಒಂಜಿ ವಸ್ತು ಕೊಂತು ಕೊರಿ ಅಂದಾಂಡ ಜೋಕುಲು ವರಕ ಮಾತ್ರ ಗೊಬ್ಬೊಂದಿಪ್ಪೆರು ಬೊಕ್ಕ ಜೋಕ್ಲೆಗ್ ಅವು ಬೊಡ್ಚಿ ಏತವೋ ವಸ್ತು ಎನ್ನ ಮಗನೊಂಜಿ ಏತು ಗೊಬ್ಬುನೊಂಡು ಎಂಕೆ ಪನಿಯರೆ ಸಾಧ್ಯಜಿ ಆತ ಗೊಬ್ಬುನೊಂಡು ಪೋಯಿನಲ್ಪ ಅಕ್ಲೆಗ್ ಮೊಕಲೊಂದು ಪೂರ ಕೊಂತು ಕೊರ್ದೇ ಮಸ್ತ್ ಗೊಬ್ಬುನೊಂಡು ಮೂಲು ಫುಲ್ಲು ಯಾನ ವಾಯ್ಸ್ ಕೊರ್ದಿತ್ತೆ ಆಂಡ ಬ್ಯಾಕ್ಗ್ರೌಂಡ್ ಭಕ್ತಿಗೀತೆಗೇನು ಉಂಡು ಇಂಕ್ಲ ಮಂದಿರದ ಐತೆ ಇಂಕ್ ಬೊಕ್ಕ ಗೊತ್ತಾಂಡು ಎಡಿಟ್ ಮನ್ಪುನಾಗ ಐಕೋಸ್ಕರ ಐತೆ ವಾಯ್ಸೇ ಕೊರೊಂದು ಪೋಂದುಲ್ಲೆ ತೊಲೆ ಇಂಚ ಟೈಮಿಂಗ್ ಪೂರ ಬರೆಪುನೈತೆ ಐಕ್ ಒರೆಸರ ಒಂಜಿ ಬರೆಯರ ಪೆನ್ನುಲ ಒರೆಸರ ಲಬ್ಬರ್ಲ ಇಂಚ ಕೊಡ್ತೇರು ಅಂಚನೆ ಮೂಲು ಈ ಕೆಂಪು ಬಟನ್ ಓತುದಾನಾಗ ಐತ ಆತಿಗೆವು ಬೊಕ್ಕ ಒತ್ತೊಂದು ಪೋನಾಗ ABCD ಇಂದು ಪನೊಂದು ಪೋಪುನು ನಮಕ್ ವಾ ರೀತಿ ಸೌಂಡ್ ಎಲ್ಯ ಮನ್ಪೊಡುಂದಂಡ ಸೌಂಡ್ ಎಲ್ಯ ಮನ್ಪೊಲಿ ಸೌಂಡ್ ಮಲ್ಲ ಅನ್ಪೊಲಿಂದಂಡ ಮಲ್ಲ ಅನ್ಪೊಲಿ ಏತು ಮಲ್ಲ ಸೌಂಡ್ ಲಾಪುನು ಅಂಚನೆ ಸಾಂಗ್ಲು ಉಂಡು ಕೆಲವು ಅಂಚನೆ ಬುಕ್ ಅಂತೂ ಸೂಪರ್ ಉಂಡು ಎನ್ನ ಮಾಮನ ಮಲೆಗ್ ಮಸ್ತ್ ಏನು ಥ್ಯಾಂಕ್ಸ್ ಪನ್ಪೆ ಮಾಮನ ಮಗಲೆಗ್ಲ ಅಲ್ನ ಕಂಡನೆಗ್ಲ.